ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಒಂಜಿ ಮೀನ್ದ ಪುಲಿ ಮುಂಚೆ ಇಂಚ ಮನ್ಪುನ್ ತುಕ. ಒಂಜಿ ಬನಲೆಗ್ ಒಂಜಿ ಚಮಚದಾತ ಎಣ್ಣೆ ಪಾಡೊಂದು, ಎಣ್ಣೆ ಸರಿ ಬೆಚ್ಚಾಯ್ ಬೊಕ್ಕ ಅವಿನ ಮುಂಚಿನ ಒಂಜಿ ಎಣ್ಮೂರ್ದು ಪತ್ತು ಪಾಡೊಂದುಲ್ಲೆ ಪಂಡೆ ರಡ್ಡೆ ಬಂಗುಡದೆ ತೊನ್ನೆ ತಾತರ ಒಂಜಿ ಎಣ್ಮೂರ್ದು ಪತ್ತು ಕೆಂಪುದ ಮುಂಚಿನ ಪಾಡೊಂದೆ. ಅವು ಸರಿ ಎಣ್ಣೆಡು ಕಡಕ್ಕಾದ ಪೊತ್ತಿನೆಡು ಬೊಕ್ಕ ಒಂಜಿ ಎಣ್ಮೂರ್ದು ಪತ್ತು ಎಡ್ಡೆ ಮುಂಚಿಲ ಪಾಡೊಂದು ಒಟ್ಟಿಗೆ ಅವನ್ ಫ್ರೈ ಮಂತೊಂದುಲ್ಲೆ. ಮುಂಚೆ ಒಂಚೂರು ಎಣ್ಣೆಡು ಫ್ರೈ ಮನ್ಪುನ ಕಡಕ್ಕಾವಡು ರೇವಣ್ಣ ಬೊಕ್ಕ ನಮ್ಮ ಅವನು ಪುಡಿ ಅದೇ ಮಿಕ್ಸಿ ಜಾರ್ಡ್ ಪುಡಿ ಮನ್ಪುಡ ಇಕ್ಕೋಸ್ಕರ. ಇತ್ತೆ ಒಂಜಿ ಬನ್ನಲಿಗೆ ಎಣ್ಣೆ ಪಾಡೊಂದು ಮೂಜಿ ಚಮಚದಾತ ಎಣ್ಣೆ ಪಾಡೊಂದೆ. ಐಕೊಂಜಿ 4-5 ಎಸಲ್ ಬೊಲ್ಲುಳ್ಳಿ ದೆತ್ತೊಂದು ಐತೆ ಚೋಲಿ ಪೂರ ದೆತ್ತದು ಎಲ್ಲೆಲ್ಲಿ ಮಂತ ಕಟ್ ಮಾಡ್ತೊಂದು ಎಣ್ಣೆ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂಜಿ ನೀರುಳ್ಳಿಲ ಪಾಡೊಂದುಲ್ಲೆ. ನೀರುಳ್ಳಿಲ ಬೊಲ್ಲುಳ್ಳಿಲ ಎಣ್ಣೆಡು ಒಂಚೂರು ಶೋಕು ಫ್ರೈ ಮಾಡ್ತೊಂದ. ನೀರುಳ್ಳಿಲ ಬೊಲ್ಲುಳ್ಳಿಲ ಎಣ್ಣೆಡು ಸರಿ ಫ್ರೈ ಆಗ್ಬೇಕು. ಐಕೊಂಜಿ ಅರ್ಧ ಚಮಚದಾತ ಮಂಜಲ್ದ ಪುಡಿಲ ಪಾಡೊಂದುಲ್ಲ. ಆ ತೊರ್ತುಗು ನಮ್ಮ ಈ ಕಡೆ ಪೊತ್ತು ದಿತ್ತಿನ ಮುಂಚಿನ ಪುಡಿ ಮಂತುಂಗ ನೀರು ಪಾಡ್ರೆ ಅಲ್ಲಿ ಅಂಚೆನೆ ಪುಡಿ ಮಂತೊನ್ಗ. ಇತ್ತೆ ನಮ್ಮ ಈ ಎಣ್ಣೆಗೆ ಪುಡಿ ಮಂತೊಂದಿನ ಪೌಡ್ರನ್ನ ಇತ್ತ ಪಾಡೊಂದುಲ್ಲ ಮಂಜಲ್ದ ಪುಡಿ ಪಾಡ್ದಾಯ್ ಬೊಕ್ಕ. ಐತೊಟ್ಟಿಗೆ ನಾನೊಂದು ಲಿಂಬೆ ಪುಲ್ಲಿತ್ತ ಆತ್ಮ ಇಲ್ಲೇ ಲಿಂಬೆ ಪುಲ್ಲಿತ್ತ ಆತ್ಮಲ್ಲ ಒಂಚೂರು ಪುಲಿದೆ ತಂದು ಒಂದು ಅರ್ಧ ಗಂಟೆ ದುಮ್ಮು ನೀರಿಡು ಕಲತ್ತು ದೀತೆ ಅವೆಣ್ಣೆಕ್ಕಿತ್ತೆ ಪಾಡೊಂದುಲ್ಲೆ ಎಣ್ಣೆಡು ಸರಿ ಪುಡಿ ಮಿಕ್ಸ್ ಆಗ್ಬೇಕ ಮುಂಚಿದ ಪುಡಿ. ಇತ್ತ ಆ ಪುಲಿತ ನೀರನ್ನು ಮಾತ್ರ ಸೇರೋಣ, ನಮ್ಮ ಎಕ್ಸ್ಟ್ರಾ ನೀರ್ದಲ್ಲ ಸೇರೋಣ ಬುಡ್ಚಿ ಒಂಜಿ 1/4 ಗ್ಲಾಸ್ದಾತ ನೀರನ್ನು ಪಾಡೊಂದುಲ್ಲ ಇತ್ತೇನು. ಏರಂಡಲ್ಲಿ ಈ ಚಾನಲ್ಗೆ ಹೊಸತ್ತು ಬರ್ತತು ಏರಂದಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ನೆ ಬೆಲ್ ಐಕಾನನ್ನು ಆಲ್ ಸೆಟ್ ಮಂತನ ಯಾನ್ ಮಾಡ್ತೀನಿ ವೀಡಿಯೋ ನಿಮ್ಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಹೊಸ ಚಾನಲ್ ಆಯ್ನೆಟ್ ಹತ್ರ ನಿಕ್ಕು ಸಪೋರ್ಟ್ ಮಲ್ಪಲಿ. ನಿಕ್ಲೆ ವೀಡಿಯೋ ತೂನಾಗಂದು ಸಾರು ನೀರು ಆಯ್ಲೆಕ್ಕ ತೋಜಂಡ ಪುಲಿತ ನೀರು ಆಯ್ನೆಟ್ ಹತ್ರ ಕೊದ್ದಿನೆಗೆ ತಕ್ಕ ಗಟ್ಟಿ ಹಾಪುಣಂದು ಈ ಸಾರನ್ನು ಜಾಸ್ತಿ ನೀರು ಮನ್ಪೆರಲ್ಲಿ ಅಂತ ಗಟ್ಟಿ ಅಣ್ಣನೇ ಎಡ್ಡೆ. ಐತೊಟ್ಟಿಗೆ ನಾನಿತ್ತೆ ಉಪ್ಪುಲ ಪಾಡೋಣ ನಿಕ್ಕೆ ಏತು ಬೋದು ತೂದು ಉಪ್ಪು ಪಾಡೋನ್ಲೆ ನೆಟ್ಟು ಯಾನ್ ಬಂಗುಡೆ ಪಾಡೊಂದುಲ್ಲ ನಿಕ್ಲು ಬೋಡೋಣ ಬೂತ ಇಲ್ಲ ಪಾಡೋನಲ್ಲಿ. ಇತ್ತ ಸರಿ ಕೊದ್ದಿಯೊಂದುಂಡು. ಇತ್ತೇನೆ ನಮ್ಮ ಮೀನು ಪಾಡೋಡು ದುಂಬೆ ಸಾರನ್ನು ಸರಿ ಕೊದ್ದೆ ಹೊಡ್ಬೇಕ. ನಮ್ಮ ಮೀನು ಪಾಡಿ ಬೊಕ್ಕ ಶೋಕುಡ ಏನು ಕೊದ್ದೆ ರಾಪುಜಿ. ಇತ್ತೆ ನಾನು ರಡ್ಡು ಬಂಗುಡೆ ಎಂದೆ ತಂದು ಅವನ ಒಂಜಿ ಬಂಗುಡೆ ರಡ್ ತುಂಡು ಮಲ್ತೊಂದೆ ಅವನು ಪಾಡೊಂದಿಲ್ಲ. ತೊತ್ತನ ಗ್ಯಾಸನ್ನು ಒಂಚೂರು ಮೆಲ್ಲದಿ ಓಡು ದೇವಣ ಅರೆಪು ಕೊದ್ದಿದ್ದು ನಾನು ಈ ಅರೆಪುಡು ಮೀನು ಮಿಕ್ಸ್ ಅಂಡ ಯಾವು ಈಗ ಇಡೀ ಬಂಗುಡೆನ ಪೋಟ ಪಾಡೋನಿಲ್ಲ. ಯಾರೊಂಚೂರು ಮಗ್ಗು ಪೆರ ಸುಲಭ ಹಾಪುನೊಂದು ಒಂಜಿ ಬಂಗುಡೆ 2 ಭಾಗ ಮಲ್ತಿದೆ. ಒಂಜಿ 2 ನಿಮಿಷ ಇಂಚ ಮಸಾಲೆಡು ಮಿಕ್ಸ್ ಅಂಡೆ ಅವು ಇತ್ತೆ ಅವರ ನೀನು ಮಗತು ಪಾಡೋನ್ಗ ಅವು ಈಡಿಯೋಡು ನಿಕ್ಲಿಗೆ ತೋಜದಿದ್ದೇನು ಮಗತು ಪಾಡ್ದು ಒಂದು 2 ನಿಮಿಷ ಅಂಚೆನೆ ದೀಕೈತೆ. ಬನಾಲೇನವರ ಪಂದಾಗ ಕೈಲಿ ಪಾಡ್ನ ಬುಚ್ಚಿ ಬೊಕ್ಕ ಮೀನು ಅರೆಪುಡು ಕಲಡದು ಪೋವ ಇದಕ್ಕೋಸ್ಕರ ಅವನು ಬನಾಲೇನು ಒಂಚೂರು ಪಂದ ಒಂದಿಲ್ಲ. ಎತ್ತೊಟ್ಟಿಗೆ ನಮಗೆ ಸಾರ್ದಾಲ ಬುಡ್ಚಿನ ಎತ್ತ ಒಂಚೂರು ಗಸಿಲ ಒಂಜಿ ಮೀನುಲ ಎತ್ತಂಡೆ ಅವು ಏತು ಕೊದ್ದೇವೆ ಆತಿ ಪುಲಿ ಮುಂಚಿ ರುಚಿ ಹಾಪುಂಡು ಫ್ರೆಂಡ್ಸ್ ಅವರ ಮಂತು ತುಲೆ ನಿಕ್ಕುಲ್ಲ. ಈ ವಿಡಿಯೋನು ತೂಯಿನೇಕ ನಿಕ್ಲೆ ಮಸ್ತ್ ಧನ್ಯವಾದಲು. ఆయన లైక్ మన సపోర్ట్ మనప్లే నమకు.